ಸುರುಡ್ದು ಓದು ಆ ಪದ್ಯನ. ಓಕೆ ಓಕೆ. ಕಕ್ಕೆಡ್ದು ಕಲ್ಪೊಡು ಕಕ್ಕೆಯೊಂಜಿ ಬತ್ತಂಡು ಮರತ ಮಿತ್ತು ಕೊಲ್ಲುಂಡು ಕಾ ಕಾ ಪಂಡು ಮಾತೆರೆಲ್ಲ ಲೆತ್ತಂಡು ಮಾತ ಕಕ್ಕೆ ಬತ್ತದು ಒಟ್ಟು ಒಟ್ಟು ಕುಲ್ಲಿಯ ಅಲ್ಪ ಇತ್ತಿ ತೆನಸನು ಪಟ್ಟು ಪಟ್ಟು ತಿಂದಲ್ಲ. ಮಾತ ಕಕ್ಕೆ ಬತ್ತದು ಒಟ್ಟು ಒಟ್ಟು ಕುಲ್ಲಿಯ ಅಲ್ಪ ಇತ್ತು ತೆನಸನು ಪಟ್ಟು ಪಟ್ಟು ತಿಂದಲ್ಲ. ಕಕ್ಕೆದೊಂಜಿ ಗುಣನುಲ ಮಾತೆರ್ಲ ತೂಗೆ ಕಕ್ಕೆದೊಂಜಿ ಗುಣನುಲ ಮಾತೆರ್ಲ ತೂಲೆಗೆ ಕಕ್ಕೆ ಕಪ್ಪು ಆಂಡದಾನೆ ಬೊಲ್ದು ಐತ ಮನಸ್ಸಿಗೆ. ಕಕ್ಕೆ ಕಪ್ಪು ಆಂಡದಾನೆ ಬೊಲ್ದು ಐತ ಮನಸ್ಸಿಗೆ. ಮಾತೆರ್ಲ ಒಂಜೆಂದು ತೆರಿದು ನಮ ಬಾಳೊಡು ಒಟ್ಟು ಒಟ್ಟು ಸೇರಿದು ಪಟ್ಟು ಪಟ್ಟು ತಿನ್ನೋಡು. ಮಾತೆರ್ಲ ಒಂಜೆಂದು ತೆರಿದು ನಮ ಬಾಳೊಡು ಒಟ್ಟು ಒಟ್ಟು ಸೇರಿದು ಪಟ್ಟು ಪಟ್ಟು ತಿನ್ನೋಡು. ಲಡೈ ಬಡೈ ಮಲ್ಪಂದೆ ಒಟ್ಟುಡೊಂಜಿ ಬಾಳುನ ಸುಬವು ನಂಕ್ ಎಡ್ಡೆಗೆ ಸುಖನು ನಂಕ್ ಕೊರ್ಪುನ. ಲಡೈ ಬಡೈ ಮಲ್ಪಂದೆ ಒಟ್ಟುಡೊಂಜಿ ಬಾಳುನ ಸುಬವು ನಮಕ್ ಎಡ್ಡೆಗೆ ಸುಖನು ನಂಕ್ ಕೊರ್ಪುನ. ಇಂಚ ಕಕ್ಕೆಡ್ದು ಕಲ್ಪೊಡು ಪನ್ಪಿನಂಚಿನ ಈ ಪದ್ಯ ಈ ತರ ಕಕ್ಕೆದ ಒಂಜಿ ವಿಶಾಲವಾಯಿನ ಮನಸ್ಸನು ಐತ ಗುಣನು ಪಟ್ಟು ತಿನ್ಪನಂಚಿನ ಒಂಜಿ ವಿಶಾಲ ಹೃದಯನ್ ಕಕ್ಕೆದ ಸಂದರ್ಭಡು ನಮ್ಮ ತೋಲಿ. ಒಂಜಿ ಕಕ್ಕೆ ಇತ್ತನಲ್ಲ ಆ ಕಕ್ಕೆ ಕೇವಲ ತಾನು ಮಾತ್ರ ಅವು ಕುಲ್ಲುದು ತಿನ್ಪುಜಿ ಅವು ಮಾತ ಕಕ್ಕೆಲ್ಲ ಸೇರ್ಪ ಉಂಡು ತಾನು ತನ್ನ ಬಳಗನೆ ಲೆತ್ತದು ನಮ್ಮ ಮಾತೆರ್ಲ ಒಟ್ಟುಗು ತಿನ್ಕ ಒಟ್ಟುಗು ಬದುಕಗ ಪನ್ಪನಂಚಿನ ಒಂಜಿ ಸಂದೇಶನ್ ಕಕ್ಕೆದ ಒಂಜಿ ಗುಣಡ್ದು ನಮ್ಮ ತೆರಿಯೊಂದು ಬರುಲಿ. ಅಂಚಾದ್ ಈ ಕಕ್ಕೆಡ್ದು ಕಲ್ಪೊಡು ಪನ್ಪಿನಂಚಿನ ಪದ್ಯ ಏನಡ್ದು ರಚನೆ ಯಾರೆ ಕಕ್ಕೆ ಪಟ್ಟುದು ತಿನ್ಪನಂಚಿನ ಒಂಜಿ ಗುಣ ಉಂಡು ಒಂದು ಎಂಕ ತೋಜಿದ್ ಬರ್ತ ನಡೆದ ಅದು ಅಂಚ ಒಂಜಿ ಪದ್ಯ ಬರೇಕ ಅಂದ್ ಆಂಡ್ ಇಂಚ ಕಕ್ಕೆಡ್ದು ಕಲ್ಪೊಡು